ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಪೂರ ಇಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನೇನಿ ಚಿಕನ್ ಪೆಪ್ಪರ್ ಮಂತೊಂದುಲ್ಲೆ ಐಕ್ ಬೋಡಪ್ಪುನ ಸಾಮಾನು 1 kg ದಾತು ಕೋರಿದು ತೊಂದೆ ಬೊಕ್ಕ ಐಕ್ ಪೇಸ್ಟ್ಗ್ ಬೋಡಪ್ಪುನ ಒಂಜಿ 4-5 ಗ್ರೀನ್ ಮುಂಚಿ ದೊತ್ತೊಂದೆ ಕಾಯಿ ಮುಂಚಿ ದೊತ್ತೊಂದೆ ಬೊಕ್ಕ ಶುಂಠಿಲ ಬೆಳ್ಳುಳ್ಳಿಲ ದೊತ್ತೊಂದೆ ಒಂತೆ ಸಾಧಾರಣ ಒಂಜಿ 10-15 ಎಸಲ್ದಾತೆ ಬೆಳ್ಳುಳ್ಳಿ ಉಂಡು. ಬೆಳ್ಳುಳ್ಳಿ ಜಾಸ್ತಿ ಪಾಡ್ನಾತು ಚಿಕನ್ ಪೇಸ್ಟ್ ಅವು ಎಡ್ಡೆ ಹಾಪುಂಡು. ಬೊಕ್ಕ ಐಕ್ ಬೋಡಪ್ಪುನ ತೊಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಮೆಸಲ್ ತಪ್ಪು ಬೊಕ್ಕ ಒಂಜಿ ಅರ್ಧ ಕಂಡೆ ನೀರುಳ್ಳಿ ಬೇಯಿನಾಗ ಪಾಡ್ಯರೆ ಬೊಕ್ಕ ಅರ್ಧ ಕಂಡೆ ನೀರುಳ್ಳಿ ಪೇಸ್ಟ್ ಮನ್ಪೆರೆ ಅಂದು ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಪಾರ್ದು ಶುಂಠಿ ಪೂರ ಪಾರ್ದು ಪೇಸ್ಟ್ ಮನ್ಪೆರೆ ಬೊಕ್ಕ ಐಕ್ ಬೋಡಪ್ಪುನ ಒಂಜಿ 4 ಚಮಚದಾತು ದುಂಬೆ ಎಡ್ಡೆ ಮುಂಚಿ ಕೊತ್ತುದು ಪೊಡಿ ಮಂತದು ದೀತೆ ಯಾನೆ ಪೊಡಿ ಮಂತನು ಬೆಚ್ಚ ಮಂತನು ಅಂತ ಎಡ್ಡೆ ಹಾಪುಂಡು ಪೊಡಿಲ ನೈಸ್ ಆದ ಹಾಪುಂಡು. ಬೊಕ್ಕಂದು ಒಂಜಿ ಬೇಯಿನಾಗ ಒಂಜಿ ಅರ್ಧ ಕಂಡೆದಾತು ಬೆಳ್ಳುಳ್ಳಿ ಎಸಲ್ದೆತ್ತು ಚೋಳ್ದೆತ್ತುದು ದೀತೆ ಕಟ್ ಮಂತದು ಪಾಡಿರೆ ಬೊಕ್ಕ ಒಂತೆ ಜೀರಿಗೆ 1 ಚಮಚದಾತು ಜೀರಿಗೆ ಪಾಡ್ರೆ 2 ಚಮಚದಾತು ಅರಸಿನ ಪೊಡಿ ಉಂಡು ಬೊಕ್ಕ ಒಂಜಿ 2 ಪೆರದನದತ್ತು ತಾರಾಯಿ ಉಂಡು ನೇನ ಪೊತ್ತುದು ಪೊಡಿ ಮಂತದು ಕಡೆನಾಗ ಪಾಡಿರೆ ಅವು ತಾರಾಯಿ ಪಾಡಿನ ಎಡ್ಡೆ ಹಾಪುಂಡು. ಬೊಕ್ಕ ಬೋಡಪ್ಪುನಾತು ಅಂತೆ ಉಪ್ಪು ಬೊಕ್ಕ ಒಂಜಿ ಲಿಂಬೆ ಪುಳಿ ಪಾಡ್ಯರೆ ಪುಂಟುದು ಬೊಕ್ಕ ತಾರಾಯಿ ಎಣ್ಣೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಒಂಜಿ ಟೊಮೆಟೊದು ತೊಂದೆ ಏನು ಬೆಚ್ಚ ಮನ್ಪೆರೆ ಅಂದು ಒಂಜಿ ಚೂರು ತಾರಾಯಿದ ಎಣ್ಣೆ ಪಾಡೊಂದುಲ್ಲೆ ನೀಕ್ ಮುಂಚಿನ ಪೂರ ಇದನ್ನ ಪಜ್ಜಿ ಕಮ್ಮಿ ನಡ್ಪುನತೆ ಪಜ್ಜಿಲ ಪಾಡೊಲಿ ಪಜ್ಜಿಲ ತೊಂದರೆಜಿ ಕೆಲವರಿ ಖಾಲಿ ಇಂದುವೆ ಪಾಡುವೆರಿ ಯಾನು ಮುಂಚಿ ಕಾಯಿ ಮುಂಚಿಲ ಪಾಡುವೆ ಮಸ್ತ್ ಟೇಸ್ಟ್ ಹಾಪುಂಡು. ಐಕ್ ಪಾಡಿನ ಎಡ್ಡೆ ಮುಂಚಿ ಪೆಪ್ಪರ್ ಪೊಡಿ ಮಂತದು ಪಾಡ್ನೆಕ್ ನೇಕ್ ಕಾಯಿ ಮುಂಚಿಲ ಇಂಚ ಮಂತದು ಪಾಡೊಲಿ ಪಾಡ್ನ ಮಸ್ತ್ ಎಡ್ಡೆ ಹಾಪುಂಡು. ಎಂಚೆನೆ ಪನಿ ಇದು ಆಡು ಕಾಯಾಡು ಪನಿತ ಕಾಯಾಡು ಸೋಪು ಬೊಕ್ಕ ಈ ಕೊತ್ತಂಬರಿ ಸೊಪ್ಪುಲ್ನ ಇಕ್ಕೆ ಪಾಡುವೆ ಪಜ್ಜಿ ವಾಸನೆ ಪೋಯಿನಾತು ಒಂತೆ ಬೆಚ್ಚ ಮಂತ ನಾಡು ನೀನು ಪಜ್ಜಿ ವಾಸನೆ ಪೋಯಿನಾತು ಇಕ್ಕೆ ಈ ತಾರಾಯಿನ ಪಾಡುವೆ ತಾರಾಯಿನ ಪಾಡಿ ಈ 1 ಚಮಚದಾತು ಜೀರಿಗೆ ನೈಕೆ ಪಾಡ್ಯೆ ಬೊಕ್ಕ ದಾಲ ಬೇತೆ ದಾಲ ಬೋಡ್ದಿಜ್ಜಿ ಕೊತ್ತಂಬರಿ ರಾಸೆಣ್ಣೆ ನೀರು ಒಂದು ಮತ ಬೋಡ್ದಿಜ್ಜಿ ಮೆತ್ತೆ ಮತ ಇಲ್ಲ ನೆಸಲ್ ತಪ್ಪುಲ ಇಕ್ಕೆ ಪಾಡ್ಯೆ ಬೆಚ್ಚ ಮಂತೆ ಮೇನು ಬೇತೆನೆ ಪೇಸ್ಟ್ ಮನ್ಪುವೆ ಕಡೆದು ಮಸಾಲೆ ಮನ್ಪುವೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ನೀರುಳ್ಳಿ ಐನು ಬೇತೆನೆ ಪೇಸ್ಟ್ ಮನ್ಪುವೆ ಅಂತೆ ಕಾಯಾಡು ಬೊಕ್ಕ ಎಡ್ಡೆ ಮುಂಚಿದು ಇಂದುಲ ಪೇಸ್ಟ್ ಮಂತ್ ಪಾಂಡ ಎಡ್ಡೆ ಹಾಪುಂಡು ತಿನ್ನಿರೆ ನಂಗೆ ಬಾರಿ ಖುಷಿ ಹಾಪುಂಡು. ಈಟ್ ಯಾವು ಎಡ್ಡೆ ಇಂದು ಆಂಡು ಫ್ರೈ ಆಂಡು ಯಾವು ಈಟ ಆಂಡ ಏಕಲ ಯಾವು ಇತ್ತೆ ಮಲ್ಲ ಅರ್ಧ ಕಂಡೆದಾತು ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಒಟ್ಟಿಗೆ ಪಾಡ್ದೆ ಪೇಸ್ಟ್ ಮನ್ಪೆರೆಂದು ಪೇಸ್ಟ್ ಮಂತದ್ದು ಪಾಡ್ಯರೆಂದು ನೀನು ಪೇಸ್ಟ್ ಮನ್ಪೇನು ಮಿಕ್ಸಿ ಜಾರ್ಗೆ ಪಾಡ್ದು ಬೆಳ್ಳುಳ್ಳಿ ನೀರುಳ್ಳಿ ಪೇಸ್ಟ್ ಶುಂಠಿ ಪೂರ ಪೇಸ್ಟ್ ಆಂಡು ಕುಡತ್ತ ನೇಲ್ನ ಪಾಡುದಿಲ್ಲ ಕಾಯಿ ಮುಂಚಿ ತಾರಾಯಿ ಜೀರ್ದರಿ ಮಂಜಾಳದ ಪೊಡಿ ಪೂರ ಪಾಡ್ದು ಒಂದು ಮಂತನ ನೇನ ನೈಸ್ ಮನ್ಪೆ ಒಂಚೂರು ನೀರು ಮೈಕ್ತಾರೆ ನಾನು ಮಸ್ತ್ ನೀರು ಮೈಕ್ಪೊಚ್ಚಿ ಒಂಚೂರು ನೀರು ಮೈಪ್ಲೆ ಪಾತ್ರೆ ಎಲ್ಲ ಬೆಚ್ಚಾಂಡು ಯಾನಿತ್ತು ಒಂಜಿ 4 ಚಮಚದಾತು ತಾರಾಯಿ ಬೆಣ್ಣೆ ಮೈಪೆ ಬೆಯ್ಯರೆವು ಕೋರಿ ಬೆಯ್ಯರೆ ಚಿಕನ್ ಬೆಯ್ಯರೆ ಒಂಜಿ 4 ಚಮಚದಾತು ತಾರಾಯಿದೆಣ್ಣೆ ಮೈತೆ ತಾರಾಯಿದೆಣ್ಣೆ ಮೈತೆ ಎಡ್ಡೆ ಹಾಪುನತೆ ಎಂಚ ತಾರಾಯಿದೆಣ್ಣೆ ಮೈತೆ ಒಂತೆ ಕಾಯಡು ಕಾಯ್ದಾಯಕ್ಕ ನೀರುಳ್ಳಿ ಪಾಡ್ಗ ಬೊಕ್ಕ ಟೊಮೆಟೊ ಪಾಡ್ಗ ಎಂತ ಎಣ್ಣೆ ಕಾಯಿ ಉಂಟು ನೀರುಳ್ಳಿ ಪಾಡ್ಗ ಒಂದು ಮಲ್ಲ ಅರ್ಧ ಕಂಡೆ ನೀರುಳ್ಳಿ ಉಂಡಾಯಿತು ಮತ್ತು ಮಲ್ಲ ಕಂಡೆ ಒಂದೊಂದು ಫ್ರೈ ಹಾಕಿ ನೀರುಳ್ಳಿ ಸೋಪು
ಬೆಳ್ಳುಳ್ಳಿ ಇತ್ತೆ ಕಟ್ ಮಂತುದಿನ ಎತ್ತೆ ಪಾಡುದು ಅಂತ ಕೋರಿ ಬೇಯಿಸಿ ನೆಟ್ಟು ಬೊಕ್ಕ ಕಟ್ ಮಂತನ ಬೆಳ್ಳುಳ್ಳಿನ ಪಾಡುದು ಅಂಚನಕ ನಂಗೆ ತಿನಿಯರ ತಿಕ್ಕುಡು ಇತ್ತೆ ಫಸ್ಟಿಗೆ ಪಾಡ್ದವು ಬೇಯಿಸುದು ತಿನಿಯರ ತಿಕ್ಕುದು ಬೊಕ್ಕ ಲಾಸ್ಟಿಗೆ ನಮ್ಮ ಅಂತ ಬೇಯಿನೆದ್ದು ಬೊಕ್ಕ ಪಾಡ್ದ ಎಡ್ಡೆ ಹಾಕುದು ನಮಗೆ ತಿನ್ನಗವು ಬೆಳ್ಳುಳ್ಳಿ ತಿಕ್ಕುಂಡು ಇತ್ತೆ ಕೊಂಚ ಎಂದುಲ ಪಾಡ್ರೆ ಟೊಮೆಟೊ ಟೊಮೆಟೊ ಕೊಂಡೈತೆ ಅಯ್ಯನ್ನ ಪಾಡಬೇಕು ಮೆಸಲ್ದ ತಪ್ಪುಲ ಪಾಡ್ರೆ ಟೊಮೆಟೊಲು ಅಂತ ಬೇಯ್ಯಾರು ಬೇಯ್ಯಾರು ಟೊಮೆಟೊ ಈ ಮಾಸೆಲ್ಲ ಪಾಡಬೇಕು ಚಿಕನ್ದ ಮಸಾಲ ಪಾಡ್ರೆ ಪೆಪ್ಪರ್ ನಂತರ ಬಾರಿ ತಿಂದಿರ ಮತ್ತು ಎಡ್ಡಕ್ಕೆ ಹಾಕೋದು ನಂತರ ಬೇಟೆನ ಕಡಿದು ಕಚ್ಚಿಟ್ಟು ಬೇಕಿತ್ತು ಒಂತೆ ಮೊಸರಲ್ಲ ಪಾಡ್ರೆ ಯಾಕಂದರೆ ಅಂತ ಅಂಟಿದ್ದು ಮೊಸರು ಪಾಡ್ರೆ ಒಂತೆ ಮೊಸರು ಪಾಡ್ಲೆ ಹಾಕಿದೆ ಮೆದು ಹಾಕಿದ ಮಾಸ ತಿನ್ನಿಯರ ಮತ್ತು ಒಂತೆ ಮೊಸರಲ್ಲ ಪಾಡ್ರೆ ನೇಕ್ಲ ಒಂದು ಚೂರು ಒಂದು ಚಮಚದಾತು ಮಂಜಲ್ದ ಪೊಡಿ ಪಾಡುವ ನೇಕ್ಲ ಸೋಕು ಬೇಯೋಡು ಮಸ್ತ್ ಪೊತ್ತೆಡ್ಡೆ ಬೇಯೋಡು ಒಂದು ಮೆದು ಕೋರಿ ಹತ್ತು ಗಟ್ಟಿ ಕೋರಿ ಟೈಸನ್ ಕೋರಿ ನೇತ ಶೋಕ ಮಾಸನೆ ದೇಯ್ದ ಎಳ್ಳುದಾಲಜ್ಜಿ ಮಾಸನೆ ಪೆಪ್ಪರ್ದು ಬಾರಿ ಶೋಕ ಹಾಕಲು ಟೈಸನ್ ಕೋರಿ ಅಂಚಾದು ಜಾಸ್ತಿ ಪೊತ್ತು ಬೇಯೋಡತ್ತೆ ಅಂತ ಇಕ್ ಮೊಸರು ಪೂರ ಪಾಡ್ನೆ ಬಾಯಿ ಮುಚ್ಚಿ ಬೇಯ್ಯಾಡು ಒಂತೆ ನಮ್ಮ ಒಂದು ಫಸ್ಟ್ಗೆ ಉಪ್ಪು ಪಾಡ್ಯಾರ ಪೋರಲ್ಲಿ ಒಂತೆ ಬೇಯ್ತದಾಯನ್ನೇ ಬೊಕ್ಕ ಉಪ್ಪು ಪಾಡೋದು ಇತ್ತೇನು ಅಂತೆ ಕಲ್ಲುಪ್ಪು ಪಾಡೊಂದುಳ್ಳನೇಕು ಕಲ್ಲುಪ್ಪು ಪಾಡಿನ ಎಡ್ಡೆ ಹಾಕೋದು ಏತು ಕೂಡ ಆತು ಪಾಡಿನ ಅದು ಕಲ್ಲುಪ್ಪು ಒಂತೆ ಪಾಡ್ಯ ಬೊಕ್ಕ ಒಂಜಿ ಲಿಂಬೆ ಪುಳಿಲ ಪುಂಟೊಂದುಳ್ಳ ಇತ್ತೆ ಮೆದು ಹಾಪುಡು ಮಾಸ ಪೂರ ಲಿಂಬೆ ಪುಳಿ ಪುಂಟುನ ಬೊಕ್ಕ ಪುಳಿದಾಲ ಪಾಡೋಡು ಬಿಚ್ಚಿ ಟೊಮೆಟೊಲ ಪಾಡ್ದಾತೆ ಒಂಜಿ ಟೊಮೆಟೊ ಪಾಡ್ದೆ ಐಕು ಒಂಜಿ ಲಿಂಬೆ ಪುಳಿಯ ಪುಂಟೊಂದುಳ್ಳೆ ಎಡ್ಡೆ ಹಾಪುಡು ಲಿಂಬೆ ಹುಳಿ ಪಾಡ್ನಾತು ಶೋಕು ಹಾಪುಡು ಕದಿಪ್ಪು ಪೆಪ್ಪರ್ ಎಡ್ಡೆ ಹಾಪುಡು ಚಿಕನ್ ಪೆಪ್ಪರ್ ಲಿಂಬೆ ಪುಳಿ ಪಾಡ್ದ ನಾನು ಮಸ್ತ್ ಎಲ್ಲ ಬೇಯೋಡು ಎಡ್ಡೆ ಬೇಯೋಡು ಸೋಕು ಬೇಯೋಡು ನಾನು ಕಟ್ ಮಂತಿ ಇತ್ತಿನ ಬೆಳ್ಳುಳ್ಳಿನ ನನ್ನೆಲ್ಲ ಒಂತೆ ಬೊಕ್ಕ ಪಾಡೋದು ಇನ್ನು ಮಾತ್ರ ಉಪ್ಪು ಪಾಡಿನಲ್ಲಿ ಬೊಕ್ಕ ಪಾಡೋದು ಅಂತೆ ಸೋಕು ಬೇಯ್ತು ಲೆಕ್ಕ ತೋಜುನತೆ ಇಂಚ ಬೇಯ್ತದು ಒಂತೆ ನನ್ನೆಲ್ಲ ಉಂಡು ಬೇಯ್ಯಾರೆ ಒಂತೆ ಇತ್ತೆಯಾನು ಈ ನೀರುಳ್ಳಿ ಬೆಳ್ಳುಳ್ಳಿದ ಪೇಸ್ಟ್ನ ಇತ್ತೆ ಪಾಡೊಂದು ಉಳ್ಳನೆ ಇತ್ತೆ ಪಾಡ್ನ ಅಂದಾಜು ಹಾಕೊಂಡು ಈ ಪೇಸ್ಟ್ ಬೆಳ್ಳುಳ್ಳಿ ನೀರುಳ್ಳಿ ಶುಂಠಿ ಪೂರ ಪೇಸ್ಟ್ ಇತ್ತೆ ಪಾಡ್ದಾಗ ಇಂಚೊಂದು ಮನ್ಪೆ ಇತ್ತೆ ಈ ಕಟ್ಟು ಮಂತನ ಬೆಳ್ಳುಳ್ಳಿನ ಇತ್ತೆ ಪಾಡುವೆನೆಕ್ ಒಂದು ದಾಲ್ ಹಾಪುದು ಬಕ್ಕ ತಿನ್ನಾಗ ತಿಕ್ಕುಣ್ಣಂಕ್ ಬೆಳ್ಳುಳ್ಳಿ ಬಾರಿ ಶೋಕು ಹಾಪುದು ತಿನ್ನಿಯರೆ ಪೆಪ್ಪರ್ದೊಟ್ಟಿಗೆ ಬೆಳ್ಳುಳ್ಳಿಗ ನನ್ನೆಲ್ಲ ಒಂತೆ ಬೇಯ್ಯಾಡು ಶೋಕು ಇತ್ತೆ ನೈಸ್ ಮಂತನಂಚಿನ ಮಸಾಲೆ ಪಾಡೊಂದುಲ್ಲೆನೇಕ್ ತೂಲೆ ಅಂದಾಜಿ ಸೋಕು ಬೇಯೊಂದು ಬರ್ತದೆ ಈ ಮಸಾಲೆನ ಪಾಡುವೆ ಫಸ್ಟ್ಗಾದು ಕೊತ್ತಂಬರಿ ಸೊಪ್ಪು ತಾರಾಯಿ ಜೀರ್ದರಿ ಬೊಕ್ಕಂತೆ ಒಂಜಿ 4 ಕಾಯಿ ಮುಂಚಿ ಪೂರ ಪಾಡ್ನ ಪೇಸ್ಟ್ ಕೊತ್ತುದು ಮತ್ತು ಪೊಡಿ ಮೆಣಸಿನ ಪೇಸ್ಟ್ ಉಂಡು ಬೊಕ್ಕ
ಪೆಪ್ಪರ್ದ ಪೊಡಿ ಇಂದು ಐನ್ನೆ ಪೆಪ್ಪರ್ದ ಪೊಡಿ ಪಾಡ್ಕೈಕ್ ಇಂಚ ಮಂತನ ಭಾರಿ ಟೇಸ್ಟ್ ಆಪುಡು ಖಾಲಿ ಪೆಪ್ಪರ್ ಪಾಡ್ನಲ್ಲ ನಮ್ಮ ಇಂಚ ಮಂತದ ಪೆಪ್ಪರ್ ತಿನ್ನದ ಭಾರಿ ಟೇಸ್ಟ್ ಆಪುಡು ನಿಕ್ಲುವರ ಮಂತದು ತಿಂದದು ತೂಲೆ ಇಂಚ ಆಪುಡು ಕಂಡದು ಒಂದು ಒಂಜಿ ಕೊದಿ ಬರಡು ಬೊಕ್ಕ ಪೆಪ್ಪರ್ದ ಪೊಡಿ ಪಾಡುವೆ ಎಡ್ಡೆ ಮುಂಚಿದ ಪೊಡಿ ಇತ್ತೆ ತೂಲೆ ಸರಿಯಾಂಡು ಬೇಯ್ತು ಮಾತಾಂಡು ನಾನು ಪೆಪ್ಪರ್ ಪೊಡಿ ಪಾಡುವೆ ಎಡ್ಡೆ ಮುಂಚಿದ ಪೊಡಿ ಒಂತೆ ಇಂಚೆ ಇತ್ತನೇ ತಿನಿಯರ್ ಎಡ್ಡೆ ಹಾಪುಂಡು ಇದನ್ನ ಪೊಡಿ ಪೊಡಿ ಆಂಡು ಹಾಕ್ತು ಎಡ್ಡೆ ಹಾಪುದು ಇಂಚೆ ಇತ್ತನೇ ಒಂಥರ ತಿನಿಯರ್ಲ ನಂಗೆ ಟೇಸ್ಟ್ ಹಾಪುಂಡು ಒಂದು 4 ಚಮಚದ ಆತ ಎಡ್ಡೆ ಮುಂಚಿದ ಪೊಡಿ ಮಂತದ್ದು ಇತ್ತೆ ಐನಿತ್ತೆ ಪಾಡುದುಳ್ಳೆ ನೆಕ್ ಪೆಪ್ಪರ್ದ ಪೊಡಿ ಭಾರಿ ಶೋಕ ಆತಂದು ಬೆಳ್ಳುಳ್ಳಿ ಪೂರ ಇಡೀ ಉಂಡು ತೂಲೆ ತಿನ್ನಾಗ ಭಾರಿ ಶೋಕ ತಿಕ್ಕುಂಡು ನಮಕ್ ಒಂದು ತಿಕ್ಕುಡು ಇಂಚೆನೆ ಆವಡು ಪೊಡಿ ಪೊಡಿ ಯಾರಲ್ಲಿ ಇದು ಒಂಥರ ಗಸಿ ಗಸಿ ಇತ್ತನೇ ತಿನಿಯರು ಶೋಕ ಆಪುಂಡು ರೋಸ್ಟ್ ಮಸ್ತ್ ರೋಸ್ಟ್ ಆಂಡ ತಿನಿಯರು ನಂಗೆ ಕೆಡ್ಡೆ ಆಪುಜಿ ಇಂದು ಅಂಡ ವೈಕ್ಲ ತಿನಿಯರು ಆಪುಂಡು ವನಸು ಬಂಪುನಾಗ ಗಂಜು ನೀರ್ಲ ಆಪುಂಡು ಬಕದಾಲ ಪೂರಿ ದೋಸೆ ಇಂಚಿನ ತಿನಿಯರ್ಲ ಎಡ್ಡೆ ಆಪುಂಡು ಇಂಚೆನೆಲ್ಲ ತಿನ್ನೋದು ಹಾಕಿ ಟೇಸ್ಟ್ ಆಪುಂಡು ನೇಕಿತ್ತೆ ಮತ್ತು ಕೊತ್ತಂಬರಿ ಸೊಪ್ಪು ಹಾಗೆ ಚಿಕನ್ ಪೆಪ್ಪರ್ ರೆಡಿ ಆಂಡು ತೂಲೆ ನನಯಾನು ಗ್ಯಾಸ್ ಆಫ್ ಮಂತೆ ಚಿಕನ್ ಪೆಪ್ಪರ್ ರೆಡಿ ಯಾನ್ ಮಂತ್ ನಂಚಿನ ಚಿಕನ್ ಪೆಪ್ಪರ್ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ